ಇವತ್ತು ನಮ್ಮ ಹರೇಕಲ, ಅಂಬ್ಲಮಗೂರು, ಪಾವೂರು 3 ಗ್ರಾಮ ಒಂದು ಮಾಗನೆಗೆ ಸಂಬಂಧಪಟ್ಟಂಥ ನಮ್ಮ ಅರ್ಧನಾರೀಶ್ವರ ದೇವಸ್ಥಾನ ಇವತ್ತು 600 ವರ್ಷಗಳ ಹಿಂದೆ ನಮ್ಮ ಹಿರಿಯರಿಂದ ಪೂಜಿಸಲ್ಪಟ್ಟು ಭೂಗತಾಗಿರತಕ್ಕಂಥ ದೇವಸ್ಥಾನವನ್ನು ನಾವೆಲ್ಲರೂ ಸೇರಿ ಊರಿನ ಭಕ್ತಜನ ಸಮೂಹರೆಲ್ಲೂ ಸೇರಿಕೊಂಡು ಇವತ್ತು ಬಹಳ ಒಂದು ವಿಜೃಂಭಣೆಯಿಂದ ಆ ಭಕ್ತರು ಒಂದು ರೀತಿಯಲ್ಲಿ ಭಕ್ತಿ ಪರವಶರಾಗಿ ನಿರ್ಮಾಣವಾದಂಥ ದೇವಸ್ಥಾನವನ್ನು ನೋಡುವಾಗ ನಮಗೆ ಗೊತ್ತಾಗ್ತಿದೆ. ಬಹಳ ಸುಂದರವಾಗಿ ವಾಸ್ತು ಕಲಾ ಶಿಲ್ಪದಿಂದ ನಿರ್ಮಾಣವಾಗಿರತಕ್ಕಂಥ ಈ ಒಂದು ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಪೂರ್ವಭಾವಿಯಾಗಿ ಇವತ್ತು ಹೊರೆಕಾಣಿಕೆಯ ಮೆರವಣಿಗೆ ಕುತ್ತಾರನ ರಾಜರಾಜೇಶ್ವರಿ ದೇವಸ್ಥಾನದಿಂದ ಶ್ರೀ ಕ್ಷೇತ್ರಕ್ಕೆ ಹೋಗುತ್ತಿರುವಂಥ ಸುಂದರ ದೃಶ್ಯವನ್ನು ನಾವೇನು ಕಂಡಿದ್ದೇವೆ. ಬರತಕ್ಕಂಥ ನಾಳೆಯಿಂದ ಶುರುವಾಗಿ 6 ತಾರೀಕಿನವರೆಗೆ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮ ಅಲ್ಲಿ ನಡೆಯಲಿಕ್ಕಿದೆ. ನಮ್ಮ ಅಷ್ಟಮಂಗಳ ಪ್ರಶ್ನೆಯಲ್ಲಿ ಕಂಡುಬಂದಂತೆ ಬಹಳ ಉತ್ತಮವಾದ ಆ ಒಂದು ಜ್ಯೋತಿಷ್ಯರ ಮಾತಿನ ರೀತಿಯಲ್ಲಿ ಪ್ರಥಮವಾಗಿ ಮಾಧವನ್ ಪೊದುವಾಲ್, ಆಮೇಲೆ ಚೇಕೋಡಿ ಸುಬ್ರಹ್ಮಣ್ಯ ಭಟ್ರವರ ನೇತೃತ್ವದಲ್ಲಿ ನಡೆದಂಥ ನಮ್ಮ ಪೂಜ್ಯ ತಂತ್ರಿಯವರ ನೇತೃತ್ವದಲ್ಲಿ ನಡೆದಂಥ ನಮ್ಮ ಬಹಳ ಮುಖ್ಯವಾದ ಅದರಲ್ಲೂ ಕೂಡ ನಮ್ಮ ಸಂಪರ್ಕದಡಿ ಮನೆತನದವರು, ನಮ್ಮ ಮಾಗನೆಯ ಕೂಡುಗಟ್ಟಿನ ಎಲ್ಲರೂ ಸೇರಿಕೊಂಡು ಈ ಒಂದು ಕಾರ್ಯಕ್ರಮವನ್ನು ಬಹಳ ಯಶಸ್ವಿಯಾಗಿ ನಡೆಸಿಕೊಂಡು ಹೋಗುತ್ತಿರುವಂಥ ಸಂದರ್ಭದಲ್ಲಿ ಇವತ್ತು 600 ವರ್ಷಗಳಲ್ಲಿ ಪೂಜಿಸಲ್ಪಟ್ಟು ಭೂಗತಾಗಿರತಕ್ಕಂಥ ಈ ಒಂದು ದೇವಸ್ಥಾನವನ್ನು ಮತ್ತೆ ಪುನರ್ ನಿರ್ಮಾಣ ಮಾಡುವಂಥ ಕೆಲಸವನ್ನು ಮಾಡುವುದರ ಮೂಲಕ ಇವತ್ತು ಬಹಳ ವಿಜೃಂಭಣೆಯಿಂದ ಬರತಕ್ಕಂಥ 6 ದಿನಗಳಲ್ಲೂ ಕೂಡ ಈ ಬ್ರಹ್ಮಕಲಶೋತ್ಸವ ಸಮಾರಂಭ ನಡೆಯಲಿಕ್ಕಿದೆ. ನಾನು ಈ ಮಾಧ್ಯಮದ ಮೂಲಕ ವಿನಂತಿಯನ್ನು ಮಾಡ್ತೀನಿ, ಎಲ್ಲ ನಮ್ಮ 3 ಗ್ರಾಮದವರು ಮತ್ತು ಊರ ಪರವರ ಎಲ್ಲ ಮಹನೀಯರು ಬಂದು ಆ ಒಂದು ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸಬೇಕು, ಶ್ರೀ ದೇವರ ಕೃಪೆಗೆ ಪಾತ್ರರಾಗಬೇಕು ಅಂತ ಈ ಸಂದರ್ಭದಲ್ಲಿ ವಿನಮ್ರವಾಗಿ ವಿನಂತಿಯನ್ನು ಮಾಡ್ತೇನೆ.
ಕೂಡ ಬಾರಲ್ಲಿ ಇರ್ತಾರೆ. ಗಾಡಿ
ಹರಿ ಓಂ ಶ್ರೀ ಅರ್ಧನಾರೀಶ್ವರ ದೇವಸ್ಥಾನ ಎದುರುಕೊಡ್ಲಿ ಗ್ಯಾಪ್ ಇಚ್ಚಿ పాడు వరకానికి మాటగాడిలు ఉంటారంట రాత్రిలో మాట్లాడు పాడు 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 వెళ్ళి వెళ్ళి పాడు పాడి గోడు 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 పాడు పాడు
ಟೂ ವೀಲರ್ ಬೋರ್ಡ್ ಬುದ್ಧಿರ್ಬಲಂ ಯಶೋಧೈರ್ಯಂ ನಿರ್ಭಯತ್ವಮರೋಗತಾ ಅಜಾಡ್ಯಂ ವಾಕ್ಪಟುತ್ವಂ ಚ ಅಂಜನೇಯ ಬಲ ಭೀಮ ಭಕ್ತವರ ಅಕೃತ ಬಲಧಾಮ ಹನುಮಂತ ಯಮ ರಕ್ಷಿಸೋ ರಾಮ ವಿರೋಧಿಗಳನ್ನು ಶಿಕ್ಷಿಸೋ ಬುದ್ಧಿರ್ಬಲ ಧೈರ್ಯಗಳ ಕರುಣಿಸೋ ನಿರ್ಭಯತ್ವ ಆರೋಗ್ಯ ಕರುಣಿಸೋ ವಾಕ್ಪಟುತ್ವ ಹರಿಸ್ಮರಣೆ ಕರುಣಿಸೋ ಶ್ರೀರಾಮ ದರ್ಶನ ಭಾಗ್ಯ ಕರುಣಿಸೋ ಬುದ್ಧಿರ್ಬಲ ಧೈರ್ಯದ ವಿರೋಧಿಗಳನ್ನು ಶಿಕ್ಷಿಸೋ ರಾಮ ಸ್ಮರಣೆ ಕೊಡು ರಾಮ ಸೇವೆಯ ಕೊಡು ರಾಮಾಯಣದ ಕಥೆಯೊಳು ಬಂದು ಕೂಡು ರಾಮ ಸ್ಮರಣೆ ಕೊಡು
ಈ ಸಭಾ ಕಾರ್ಯಕ್ರಮದ ಉದ್ದೇಶ ಐತೆ ಬಾರಿ ಪೊರ್ಲದ ಒಂಜಿ ಭವ್ಯವಾಯಿನಂಚಿನ ಒಂಜಿ ಪೊರ್ಲದ ರಂಗ ಮಂದಿರ ನಮ್ಮ ಎದುರು ರಾರಾಸ ಒಂದುಂಡು ಅವೇನು ಪೂರ್ವದ ಕಾರ್ಯಕ್ರಮ ಹರಿಣಿ ನವೀನ್ ಗಟ್ಟಿ, ಪವಿತ್ರ ಗಣೇಶ್, ನಳಿನಿ ಪುರುಷೋತ್ತಮ್ ಗಟ್ಟಿ. ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪಾದ ನಮಸ್ತೆ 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 ನಮಃ. ಶರಣು ಶರಣು ಹೇ ಗಣಪನೆ, ಶರಣು ಬೆನಕನೆ, ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ, ಶರಣು ಬೆನಕನೆ, ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ, ಶರಣು ಬೆನಕನೆ. ವಿದ್ಯೆಗೆ ಅಧಿಪತಿ ನೀನೇ ಹೇ ಗಜಮುಖನೇ, ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪ ಲಂಬೋದರನೇ. ವಿದ್ಯೆಗೆ ಅಧಿಪತಿ ನೀನೇ ಹೇ ಗಜಮುಖನೇ, ತುಂಬುರು ನಾರದ ವಂದಿತ ವಿಘ್ನನಾಶನೇ. ತುಂಬುರು ನಾರದ ವಂದಿತ ವಿಘ್ನನಾಶನೇ. ಹೇ ರಂಬ ಗಣಪತಿಯೇ ನಿನಗೆ ವಂದನೆ, ಹೇ ರಂಬ ಗಣಪತಿಯೇ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ, ಶರಣು. ಇತ್ತೇನೆ ನಿಗ್ಲಿಗೆ ಮಾತ ಗೊತ್ತಿತ್ತಿಲ್ಲಕನೆ ನಿಗ್ಲು ಮಾತ ಭಾಗವಹಿಸಿದ ಕಾರ್ಯಕ್ರಮ ಹೊರೆ ಕಾಣಿಕೆ ಮೆರವಣಿಗೆ, ಹಸಿರು ಮೆರವಣಿಗೆ, ಪುದೆತ ಮೆರವಣಿಗೆ ಇಂದು ಬತ್ತಲು ನಮ್ಮ ಎಂಚಿನ ಏನಿದಿತ್ತನ ಹಿಡಿದು ಅಗಾಧವಾದ ಪ್ರಮಾಣಡು ನಂಗೆ ಬೋಡ್ತಿನಾತ್ ಈ ವ್ಯವಸ್ಥೆಗೆ ಆ ಅರ್ಧನಾರೀಶ್ವರನ ದಯವಿಟ್ಟು ಬೋಡ್ತಿನಾತ್ ಹೊರೆ ಕಾಣಿಕೆಯಲ್ಲಿ ಬೈದನು. ಈ ಹೊರೆ ಕಾಣಿಕೆದ ಮೆರವಣಿಗೆದ ನಂತರಡು ನಮ್ಮ ಈ ದೇವಸ್ಥಾನಗಳಿಗೂ ಹಲವಾರು ಜನ ನಮ್ಮ ಶಕ್ತಿಯಾನುಸಾರ ಕೈ ಇಟ್ಟು ನಮ್ಮ ಮಾನವ ನೇನು ಅನುಕೂಲಲೇನು ಅಂಥದ್ದು ಬೆಂತಿನ ಅಂಡ ಹಲವಾರು ಜನನಿಟ್ಟು ಆರ್ಥಿಕ ರೂಪಡು ಧನಸಹಾಯದ ರೂಪಡು ಈ ದೇವಸ್ಥಾನಕ್ಕೂ ಮಲ್ಲ ಮಟ್ಟದ ಕೊಡುಗೆಯನ್ನು ಕೊಡ್ತೇವೆ. ಐತ ಒಂಜಿ ಅವಿಭಾಜ್ಯ ಅಂಗವಾದ ಈನಿತ್ತ ಈ ದೇವಸ್ಥಾನದ ವಿಷಯಗಳು ನಮ್ಗೊಂಜಿ ರಂಗ ಮಂದಿರ ಬೋರ್ಡು ಒಂಜಿ ಶೋಕದ ವೇದಿಕೆ ಆವಡು ಅನ್ನೋ ದೃಷ್ಟಿಕೋನಡು ನಮ್ಮ ಐನ ಆಲೋಚನೆ ಮಂತೊಂದು ಪುನಃ ಪುರ್ತೋಡು ನಂಕು ತೋಜಿನ ಪುದರ್ ಕಡೆಂಜಾದಕ್ಲನ ಕಡೆಂಜ ವೆಂಕಪ್ಪ ಶೆಟ್ರನ ಜೋಕುಲ್ನ ನೆನಪು ಬತ್ತಂಡು ನಮ್ಮ ಕಾರ್ಯಾಧ್ಯಕ್ಷರಾಯನಂಚಿನ ಮೋಹನ್ ದಾಸ್ ರಾಯ್ಕ್ಲೆಗ್ ಅವೊಂಜಿ ಆಲೋಚನೆ ತೋಜಿಂಡು ಆರು ಅಂಚ ಅಕ್ಲೇನು ಸಂಪರ್ಕ ಮಂದಿನ ಪುರ್ತುಡು ನಮ್ಮ ಈ ರಂಗಮಂದಿರ ಹೂವು ಇನಿ ನೂತನವಾದ ಮೂಲು ಸ್ಥಾಪನೆ ಆತನ ಐನು ಕಡೆಂಜ ವೆಂಕಪ್ಪೇಶ್ವರನ ಸ್ಮರಣಾರ್ಥವಾದ ಆಕಲ ಜೋಕುಲು ಮಂತು ಕೊರಡು ಅನ್ಪನ ಒಂಜಿ ಪೇಡಿಕೆನ ದೀನ ಪುರ್ತುಡು ಅಕಲು ಮಾತಿರ್ಲ ಸ ಕುಟುಂಬ ಅದು ಏಕ ಮನಸ್ಸುಡು ಎಂಕುಲು ಖಂಡಿತವಾದ ನೀಕು ತಯಾರುಲ್ಲ నేను ಮುಂದುವರಿಸಾವಲೆ ಐಕ್ ಎಂಚಿನ ಖರ್ಚು ವೆಚ್ಚ ಇತ್ತಂಡಲ ಐನ ಮಾತ ಎಂಕುಲು ಐನ ಭರಿಸವ ಅನ್ನೋ ಆಶ್ವಾಸನೆಯನ್ನು ಕುರಿಯರು ಆ ಮುಖೇನವಾದ ಇನಿ ಭವ್ಯವಾಯಿನ ಮತ್ತು ಸುಸಜ್ಜಿತವಾಯಿನ ಅಂಚಿನ ಆ ವೆಂಕಪ್ಪ ಶೆಟ್ಟಿನ ಪುದರ್ನು ಮಿತ್ತಡು ಪಾಡದಿಂದ ಕಡೆಯಿಂದ ವೆಂಕಪ್ಪ ಶೆಟ್ಟಿಂದು ಅರ್ನ ಸ್ಮರಣಾರ್ಥವಾದ ಅರ್ನ ಜೋಕುಲು ಪುಲ್ಯಲ್ಲು 60 ಮಾತೆಲ್ಲ ಸೇರ್ದು ಇನಿ ಐನ ಲೋಕಾರ್ಪಣೆ ಮನ್ಪೆರೆ ಇನಿತ ದಿನ ಈ ಸಂದರ್ಭ ಕೂಡ ಕೂಡದು ಬೈದಂದು ಇತ್ತೆ ನಮ್ಮೊಟ್ಟಿಗೆ ಇನಿ ಇತ್ತ ಹೂ ಮನ್ಪುಂಡಲ ನಮಗೊಂಜಿ ವೇದಿಕೆ ಒಂಜಿ ನಮಕ್ ಐಕ ಕೊಡ್ತಿನ ಅಂತ ಗಣ್ಯರೇನು ನಮ್ಮ ಪುಲ್ಲವಾಡಾಪುಡು ನಮ್ಮೊಟ್ಟಿಗೆ ಹಲವಾರು ಗಣ್ಯರು ನಮ್ಮ ಅಧ್ಯಕ್ಷರಾಯನ ರಾಜವಾಳ್ವೇರು ನಮ್ಮ ಕಾರ್ಯಾಧ್ಯಕ್ಷರಾಯನಂಚಿನ ಮೋಹನ್ ದಾಸ್ ರೈಕ್ಲು ತನ್ಯಾ ಪೂಜಾರ್ಲು ಚಂದಾಸಣ್ಣೆ ಬೊಕ್ಕ ದಿವಾಕರ್ ಶೆಟ್ರು ಮಾಬಲೆಗಡೆ ನಮ್ಮ ಇಂಜಿನಿಯರ್ ಆಯ್ನ ಸುರೇಶ್ ಎಣ್ಣೆ ನರಸಿಂಹಣ್ಣೆ ಬಾಬಣ್ಣೆ ರವೀಂದ್ರ ಮಾಸ್ಟ್ರು ನಾರಾಯಣ ಗಟ್ಯಾಲು ಚಂದಾಸ್ ಪುಂಜೇರು ಬೊಕ್ಕ ಉಪೇಂದ್ರ ಆಚಾರ್ಯರು ಅಂಚ ನಾಗರಾಜರು ಮಾತಾಡ್ಲೇರು ನೆತ್ತ ಒಟ್ಟಿಗೆ ಈ ನೆಕ್ ಕೊಡುಗೆ ಕೊಡ್ತೀನಿ ಅಂಚಿನ ಕುಲ್ಲ
ನೆತ್ತೊಟ್ಟಿಗೆ ನಮಗೆ ಭಾರಿ ಸಂತೋಷ ಉಡ್ಲೇರು. ದೂರದ ಬೊಂಬಾಯಿಡು ದೂರದ ಕಡೆಂಜಾಡ್ದು ದೂರದ್ದು ಮದ್ಮೆ ಆದಬಹುದು. ಪ್ರಭಾಕರ್ ಅಣ್ಣನ ಮದ್ಮೆ ಆದ ಅವಳು ದೂರದ ಹೋಟೆಲ್ ಉದ್ಯಮ ಮನಪುನಂಚಿನ ವೆಂಕಪ್ಪ ಶೆಟ್ರನ ಮಗಳಾಯಿನಂಚಿನ ಲತಾ ಪ್ರಭಾಕರ್ ಶೆಟ್ರು ಅಲ್ತದ್ದು ಈ ಕಾರ್ಯಕ್ರಮಗೊಡದೆ ಭಾರಿ ಸಂತೋಷೋಡು ಬೈದೇರು. ಯಾನು ಈತಿ ಜನ ಹೊರದಿನ ಬಿನ್ನೆರೇನು ಸ್ವಾಗತಿಸುವನೊಟ್ಟಿಗೆ ಅರೆನ್ನ ಈ ಪೊರ್ತುಕು ವೇದಿಕೆಡು ಯಾನು ಸ್ವಾಗತ ಮನ್ಪುವೆ. ಅಂಚನೆ ಅರ್ನ ಮೆಗ್ಗಿ ಜಗ್ಜೀವನ್ ದಾಸ್ ರೈ ಇನಿ ಇಂಚಿನ ನಮ್ಮ ಇತ್ತ ಇನಿ ಜಗ್ಜೀವನ್ ದಾಸ್ ಶೆಟ್ರು ಇನಿ ಈ ವೇದಿಕೆ ಉದ್ಘಾಟನೆ ಮನ್ಪುವೆ ಇಂಚಿನ ಮಾಡಿದ ನಮ್ಮ ಇನಿತ ಕಾಕಾಜಿ ಬಾಳ್ದನ ಆ ಜಗ್ಜೀವನ್ ದಾಸ್ ಶೆಟ್ರಲ್ಲ ನಮ್ಮೊಟ್ಟಿಗೆ ಅರೆನ್ನ ಪ್ರೀತಿಪೂರ್ವಕ ಸ್ವಾಗತ ಮನ್ಪುವೆ. ಅಂಚನೆ ವೆಂಕಪ್ಪ ಶೆಟ್ನ ಪುಲ್ಲಿ ಶೇಖರ್ ಚೌಟೇರು ಆರ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು ಅರೆನ್ನ ಪ್ರೀತಿಪೂರ್ವಕದ ನಮ್ಮ ಮಾತಿನ ಪರವಾದ ಸ್ವಾಗತ ಮಂತಂದುಲ್ಲೆ. ನಾನು ಸ್ವಾಗತ ಮನ್ಪುನಗ ಹೆಚ್ಚಿಗೆ ಅದು ನಮ್ಮ ಮಕ್ಕಳೇ ಐನ ಬೇತಕ್ಲೇನು ಮಾತ್ರ ಸ್ವಾಗತ ಮಂತಜಿ ಇಂಪಾರ್ಟೆಂಟ್ ಪಂಡ ಇನಿ ಉದ್ಘಾಟನೆ ಮನ್ಪುನಕ್ಲೇನೆ ಯಾನು ಒಂಜಿ ವಿಷಯವನ್ನು ಪಂಡೆ ನಮ್ಮೊಟ್ಟಿಗೆ ಸುರೇಶ್ ಕೊಂಡೆ ಯಾಕಡೆ ಪಂತ ಅನ್ಪುದರು ಸುರೇಶ್ ಕೊಂಡರು ಒಕ್ಕ ಅಂಚನೆ ಇನಿತ ಈ ವೇದಿಕೆಡು ಎಂಚಿನನೇ ಕಾರ್ಯಕ್ರಮ ಮಂತಂಡಲ ಅವು ಪೂರ್ಣ ಪ್ರಮಾಣೋಡು ಯಶಸ್ವಿ ಆವಡುಂದಾಂಡ ಅವು ಸಕ್ಸಸ್ ಆವಡುಂದಾಂಡ ಐಕ್ ನಮಕ್ ಜನಸಂಖ್ಯೆ ಕೂಡೋಡು ಮೂಲು ಅಗಾಧ ಪ್ರಮಾಣೋಡು ಬೈದಿನಂಚಿನ ಅರ್ಧನಾರೀಶ್ವರನ ಭಕ್ತರಿ ತುನಗ ಮೂಲು ಖುಷಿ ಆವೊಂದುಂಡು ನಿಕ್ಲೆಗೆ ಮಾತ ದಿಂಜಿ ಹೃದಯದ ತರ ತಗ್ಗಾದ ನಿಕ್ಲೆಗೆ ಸ್ವಾಗತವನ್ನು ಬಯಸೊಂದುಲ್ಲ. ನಮ್ಮ ಉದ್ಘಾಟನಾ ಸಮಿತಿದ ಉಪಾಧ್ಯಕ್ಷರಾದ ಹೊರ ನೀಡಿದ ಬಗ್ಗೆ ಬಾರಿ ಪೂರ್ವದ ಬೇಲೆ ದೊಡ್ಡ ಕೆಂಕುನೊಟ್ಟಿಗೂ ಬೆರಿಸಾಯ ಆದುಲ್ಲರು ಪ್ರೀತಿಪೂರ್ವವಾದ ಆತ್ಮೀಯಪೂರ್ವವಾದ ಬಾರಿ ಹೃದಯ ಮಾತೆಗಳನ್ನ ಮೋಕೆಡೆ ಸ್ವಾಗತಿಸ್ಯಾರ ಕೂಡ ಅವರ ಇದಕ್ಕೆ ತುಂಬ ಹೃದಯದ ಧನ್ಯವಾದಗಳನ್ನು ಕೊರೊಂದು ಕಾರ್ಯಕ್ರಮ ದುಮ್ಮತ್ತೊಂದು ಬಂದಲೆ ಜಿಂಜ ಪೊರ್ತು ವೈಪನಂಚನ ಕಾರ್ಯಕ್ರಮ ಒಂದು ಅಂತ ಸೊ ಅಂಚನೆ ಹಿಡಿದವರ ಇತ್ತೆ ಇವನ್ ಶ್ರೀ ಧಾರ್ಮಿಕ ಸಭೆಟ್ ಬಾರಿ ಪೂರ್ವದ ದೀಪ ನಮ್ಮೆದುಡು ರಾಗಾಸವನಲು ವೇದಿಕೆ ಪೆನೆಂಚಿನ ಪೂರ ಗಣ್ಯರು ಸೇರೊಂದು ಆ ವೇದಿಕೆಯನ್ನು ದೀಪನು ಅರ್ಲವನ ಮುಖೇನ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಸಾಧನೆ ಕೊರೊಂದು ಲೇರು. ಎದೋಡು ತೂವೊಂದು ಪಿನಂಚಿನ ಅಂಚನೆ ವೇದಿಕೆಡು ಪಿನಂಚಿನ ಗಣ್ಯರ ಮಿತ್ರ ಸದಾ ಉಪ್ಪಡು ಪಂಪನೊಂದು ಅರ್ಧನಾರೀಶ್ವರ ದೇವೇರ್ನ ಎಡತ ಮಾಡ್ದಿಡು ಪನಂಚಿನ ಪೊರ್ಲುದ ಘನ ವೇದಿಕೆಯನ್ನು ದೀಪನು ಅರ್ಲವನ ಮುಖೇನ ವೇದಿಕೆಡು ಪಿನಂಚಿನ ಗಣ್ಯರು ಅಂಚನೆ ನಮ್ಮ ಕಡೆಂಜ ಜಗಜೀವನ್ ಶೆಟ್ರ ನಡಪಾದು ಕೊಡ್ತೇವೆ. ನನ್ನ ದುಂಬುಗು ಈ ವೇದಿಕೆಯನ್ನು ಈ ಒಂದು ಉದ್ಘಾಟನೆಗೂ ದುಂಬು ನಮ್ಮ ಜಗಜೀವನ್ ಶೆಟ್ರ ಕಡೆಂಜ ಬೇರೆ ಮನದಾಲದ ರಡ್ಡು ಪಾತ್ರವನ್ನು ಬರೋಡು ಮದುಗೆ ನೋಡ್ಲೆ ಈ ಗ್ರಾಮರು ಸಂಪಿಗೆದಲ್ಲಿ ಭಂಡಾರಿಪಾದ ಜಾಗಡೆ ಮೂಜಿನಾಲ ತಲೆಮಾರಿದಿಂಚ ಆ ಒಂದಿನ ಒಂಜಿ ಕೆಲಸ ಅರ್ಧನಾರೀಶ್ವರ ದೇವಸ್ಥಾನ ಕೈಪಾಡ್ದು ಐನು ದೇತ್ತು ತೋಜು ಲೆಕ್ಕ ಮಲ್ಪೇರು ಅಂಚ ಈ ಅರ್ಧನಾರೀಶ್ವರನ ಸಾನ್ನಿಧ್ಯಗಳು ಅಂಗನಡೊಂಜಿ ವೇದಿಕೆಯ ಹೊಡು ಪಡೆದು ಎಂಕಲ್ನ ಅಮ್ಮೆರ್ನ ಮೆಗ್ಗೆ ಮಗೆ ಆಯ್ನ ಮೋಹನ್ ದಾಸ್ ರೈ ಡೆಬ್ಬೇಲಿ ಗೊತ್ತು ಬೇರೆ ನೇಲಂಗರ್ನಲ್ಲೇ ಕೊಡು ಆವಡೇ ಪಡೆದು ಒಂಜಿ ಒತ್ತಡ ಪಾಟಿಯಲ್ಲಿ ಅವತ್ತಂದು ಐಕ್ ಡೆಬ್ಬೇಲಿ ಮಾಬಲೆಗಳ ಎಲಿಯ ರವಿರಾಜರ ಉತ್ತಲ ಅಂಚ ಇಂಥ ದಿನಕ್ಕೂ ಈ ಸಾನ್ನಿಧ್ಯಗಳು ಈ ಒಂದು ವೇದಿಕೆ ದೇವರಿಗೆ ದಿವಂಗತ ಎಂಕಲ್ ಅಮ್ಮೆರಾಯನ ದಿವಂಗತ ವೆಂಕಪ್ಪ ಶೆಟ್ನ ಮರಣಾತ್ಮಗಳು ಎಲ್ಲಿಯ ಸೇವೆಯನ್ನು ಕೋರಿಯ ಅಂತಾರೆ ಆ ತೆತ್ತು ಮೂರನೇದ ದಿನಕ್ಕೂ ಅರ್ಧನಾರೀಶ್ವರ ದೇವರನ್ನ ಮೂರ್ತಿನ ದಾಪನ ಕೊಟ್ಟುಡು
ಎಂಕಲ ಅಮ್ಮೆರ್ನ ಮಲ್ಲ ಮಗೆನ ದಿವಂಗತ ಕಡೆಯಿಂದ ಸುಂದರ್ ಶೆಟ್ನ ನೆನಪುಡು ದೇವಿಯರ್ನ ಬಲಿಮೂರ್ತದ ಪ್ರಭಾವಳಿಲ್ಲ ಒಳ್ಳೆಯದ ಪ್ರಭಾವಳಿಲ್ಲ ಎಂಕಲು ಒತ್ತಿಯಲ್ಲ ಅಂಚ ಈನಿತ ದಿನಕ್ಕೂ ಈ ಅರ್ಧನಾರೀಶ್ವರ ದೇವಿಯರ್ನ ಸನ್ನಿಧಿಡು ತೊರ್ನಂಚಿತ್ತನ ವೇದಿಕೆ ನನ್ನ ಇನಿಡಿದು ಬೊಕ್ಕ ನಡಪನಂಚಿತ್ತನಲ್ಲ ಬೊಕ್ಕ 5 ಬೊಕ್ಕ ಬ್ರಹ್ಮ ಕಲಶ ಮುಟ್ಟ ನಡಪನ ಕಾರ್ಯಕ್ರಮಗಳ 5 ಬೊಕ್ಕ ಶುಭ ಸಮಾರಂಭಗಳು ಮಂಗಲ ಕಾರ್ಯಕ್ರಮಗಳು ಆಯ್ನಾತ್ ಭಾವಜ್ಞ ವಿಘ್ನಜ್ಜಂದಲ ಆವಡು ಪಣದು ಎಲ್ಲಿರಿದು ಬೊಕ್ಕ ನೀಲೇಶ್ವರ ಪದ್ಮನಾಭೋಚ್ಚಲತ್ತಾಯನ ನೇತೃತ್ವ ನಡಪನ ಅರ್ಧನಾರೀಶ್ವರ ದೇವಿಯರ ಮತ್ತೊಂದು ಅಂಚಿನೆ ಮಾಗನಿ ಎಂಕುಲು ನಮ್ಮೊಂದು ಬೈದನ ಚಿತ್ತಕರಂಜದ ಬಾಲಿಕೆಡಿತ್ತನ ಧರ್ಮದೈವ ಮೈತಂದನ ಪರಿವಾರ ದೈವವನ್ನು ನೆನೆತೊಂದು ಮಾಗನೆಡೆತ್ತನ ಮೂವಿರ ದೈವಗಳನ್ನು ನೆನೆತೊಂದು ಎಂಕುಲ ಕುಲದೇವರಾಯನ ಪುರಲ್ ದಪ್ಪೆ ರಾಜರಾಜೇಶ್ವರನ ನೆನೆತೊಂದು ಅಂಚನೆ ಎಲ್ಲದ ದಿನಕ್ಕೂ ಪರಕ್ಯದ ಸೇವಾರ್ಥರು ಕೊಡು ಬರ್ಪನಂಚಿತನ ಈ ಅಂಗಣರು ಬರ್ಪನಂಚಿತನ ಕಟೀಲ್ ದಪ್ಪೆ ಉಲ್ಲಾಲ್ದಿನ ನೆನೆತೊಂದು ಅಂಚನೆ ಈ ಹೋಬಳಿರ್ತನ ಕೋರ್ರಗುತ್ತ ಲಕ್ಷ್ಮೀ ನರಸಿಂಹ ದೇವರೆಲ್ಲ ಸೋಮೇಶ್ವರ ಸೋಮನಾಥೇಶ್ವರ ದೇವರೆಲ್ಲ ಇನ್ನೊಳ್ಳೆ ದೇಂಗತ್ತು ಸೋಮನಾಥೇಶ್ವರ ನೆನೆತಲ್ಲ ಅಂಚನೆ ಈಗ ಸೋಮನಾಥೇಶ್ವರ ದೇವರನ್ನು ನೆನೆತದು ಈ ಕೂರ್ಪನಂಚಿತನ ವೇದಿಕೆನೆ ಈ ವೇದಿಕೆಡಿತನ ಗಣ್ಯ ವ್ಯಕ್ತಿಗಳು ಹಿರಿಯಾಕರು ಸಂಬಂಧಿಕರಿಗೆ ಅಂಚನೆ ಮೂಲ ಎದುರು ಕಲಿತುಕೊಂಡ ಮಾತ ಭಕ್ತ ಅಭಿಮಾನಿಗಳ ಎದುರು ಐನಿಯಾನ ಹಸ್ತಾಂತರ ಕಡೆಂಜರ ಅಮ್ಮೆರ್ನ ಇಂಗ್ಲ ದಿವಂಗತ ವೆಂಕಪ್ಪ ಚೆಟ್ನ ಜೋಕುಲ್ನ ಪ್ರತಿನಿಧಿಯಾದ ಪಂಡ ಯಜಮಾನಿಯಾಗಿ ನಿಂತದೇನೋ ಬರದೆ ಐಜಿ ಅಂಚಾದ ಅರ್ನ ಪ್ರತಿನಿಧಿಯಾದ ಯಾನ್ ಐನ ಹಸ್ತಾಂತರ ಮಲ್ಪ ಐನ ಸಂತೋಷರು ಈ ಕಮಿಟಿದಗಳು ಐನ ಸಂತೋಷರು ಮನಪೂರ್ವಕವಾಗದೆ ಸ್ವೀಕಾರ ಮಲ್ಪಡು ಅಂಚನೆ ಎಂಕ್ಲಿ ದಿವಂಗತ ಕರಂಜ ವೆಂಕಪ್ಪ ಶೆಟ್ನ ಸಂಸಾರವು ನನ್ನಲ್ಲ ಈ ಮಹಾಗಣೆ ಆಪನಂಚಿನ ಎಡ್ಡ ಕೆಲಸಲಿಗೆ ಅನುಗ್ರಹ ಕೊರಡು ಮದನಿಗಳು ದೇವರ ನಕ್ಕಳು ಬಂತು ದಿವಂಗತ ವೆಂಕಪ್ಪ ಚೋಟ ವೇದಿಕೆ ಲೋಕಾರ್ಪಣೆ ಆತಡೆ ಈ ಒಂಜಿ ನಿಟ್ಟಿಡು ನಮ್ಮ ಬ್ರಹ್ಮ ಕಲಶೋತ್ಸವ ಸಮಿತಿದ ಅಧ್ಯಕ್ಷರಿಡ್ದು ಶ್ರೀ ಪಿ ರಾಜೀವ್ ಆಳ್ವ ಸಂಪಿಗೆದಡಿ ಬೇರೆರಡು ಪಾತ್ರೆಡು ಬಂದು ಏನೋ ಈ ಜಾಗದ ಅರ್ಧನಾರೀಶ್ವರ ದೇವರ ನೆನವರಿಕೆ ಬಂತೊಂದು ವೇದಿಕೆ ಇಟ್ಟಿನ ಗಣ್ಯಾತಿ ಗಣ್ಯರು ಮಾತೆರೆಗಳ ಒಂಜೇ ಪಾತೆರಡು ನಮಸ್ಕಾರ ಮಂತೊಂದು ಅಂಚನೆ ಪೂರ ಭಕ್ತಾಭಿಮಾನಿ ನಿಖಿಲೆಗಳ ಸ್ವಾಗತ ಮಂತೊಂದು ಸೇರಿನ ಪ್ರತಿವರೆಗಳ ಸ್ವಾಗತ ಮಂತೊಂದು ಒಂಜ ಇನ್ನಿತ ಭಾರಿ ಪೊರ್ಲುದ ಒಂಜಿ ರಂಗಮಂಟಪ ಉದ್ಘಾಟನೆ ಆಡಿ ದಿವಂಗತ ವೆಂಕಪ್ಪ ಶೆಟ್ರನ ಅರ್ನ ಸ್ಮರಣಾರ್ಥವಾದ ಇನಿ ಅರ್ನ ಜೋಕುಲು ಹುಲ್ಲೆಲ್ಲು ಮಾತೆರ್ಲ ಸೇರಿದು ಈ ಒಂಜಿ ಭವ್ಯ ರಂಗಮಂಟಪನು ನಂಗೆ ದಾನ ಒಂದು ಲೋಕಾರ್ಪಣೆ ಮಲ್ತೇವೆ. ಜನಕ್ಕಲಡಿ ಶ್ರೀಮಂತರು ಮಸ್ತ್ ಜನಕ್ಕೂ ಅಂಡ ಹೃದಯ ಶ್ರೀಮಂತಿಗೆ ಕೆಲವೇ ಜನ ಕೊಂಡೊಪ್ಪುಂಡು ಇಂಚಿನ ಒಂಜಿ ಪೊರ್ಲುದ ದೇವಸ್ಥಾನ ಕಟ್ಟೋಡ್ನ ಹೃದಯ ಶ್ರೀಮಂತಿಗೆ ಇತ್ತಿನ ಮಾತ್ರ ಆ ಕಾರ್ಯ ಪೊರ್ಲು ಅದು ಒಪ್ಪುಂಡು ಇನ್ನೇ ಒಂಜಿ ಹೊರಗಾಣಿಕೆದ ಮೆರವಣಿಗೆಲ್ಲ ಭಾರಿ ಪೊರ್ಲುಡಾಂಡು ಭಾರಿ ಜನ ಸೇರಿದ್ದಾರೆ 3 ದಾಖಲು ಮಾತ ಹುಟ್ಟಾತೀರಿ ಕುಡಂಜಿ ವಿಚಾರಿಂಚಿನ ಪಂಡ ಕಡೆಂಜದಕ್ಕೆ ಹಿಡ್ದು ನಮ್ಮ ಈ ದೇವಸ್ಥಾನಕ್ಕೂ ಭಾರಿ ದುಡ್ಡು ಸಂಘಟನೆ ಆಯ್ತು ಮಸ್ತ್ ಐಟ್ಲ ನಮ್ಮ ಮೋಹನ್ದಾಸರ ಐಕ್ಲೇನು ಏಪಲ ಮರಪೇರ ಇದ್ದಿದ್ದೆ ಪಂಡ ಈತ ದುಡ್ಡುಲ್ಲ ಅಕಲ್ನ ಫ್ಯಾಮಿಲಿದೇನು ಒಟ್ಟು ಮಂತಿನಾರು ಮೋಹನ್ದಾಸರ ಐಕ್ಲು ಪ್ರತಿ ವರ್ಷ ಎಂಗುಂದಾಲ ಕೇನ್ಯರ ಬತ್ತಿದ್ದಿ ಆರೇ ಕೇಂದ್ರ ಆರೇ ಒಟ್ಟು ಮಂತದ್ದು ಈ ದೇವಸ್ಥಾನದ ರಾತ್ರಿ ಪಗೆಯಲ್ಲಿ ಕೆಲಸ ಮಾಡ್ತೇವೆ ಅಂಚನೆ ಕುಡೋರಿ ಎಂಚಿನ ಪಂಡ
ಮಾಬಲ ಇದ್ದಾರೆ ನಮ್ಮ ಆರ್ಲ ಅಂಚೆನೆ ರಾತ್ರಿ ಒಂಜಿ 14 ಗಂಟೆ ಮುಟ್ಟಲ್ಲ ಮೂಲ ಕುಲ್ಲುದು ಕೊಡು ಅಂಚ ಅಕುಲು ಮುಕ್ಕಲು ಮೇಯ್ನ್ ಆದ್ಯ ಅನ್ಕೊಂಡು ಅಂಚನೆ ನಮ್ಮ ಮಾತ ಮುಲ್ಪದ ಜನಕ್ಕುಲ್ಲ ಮಸ್ತ್ ಸಾಕಾರ ಮಲ್ತೇರಿ ಈ ಸಾಕಾರ ಮುಕ್ಕಲ್ನ ಊರ್ದಕ್ಕೆಲ್ಲ ಸಾಕಾರ ಇದ್ದಿಂದ ಖಂಡಿತ ಈ ದೇವಸ್ಥಾನ ಒಂಜಿ ವರ್ಷದಲ್ಲ ಈ ಕಟ್ಟ್ಯಾರ ಸಾಧ್ಯ ಆತಂದು ಯಾನು ಏಪಲವರ ಬರೊಂದು ಬಂದಿತ್ತೀನಿ ಮಾತ್ರ ಎಂಕು ಬಾರಿ ದೂರ ಅಂತಂದು ಮುಂಚೆ ಜನಕ್ಕಲ್ಲ ಮುಖ ಪರಿಚಯ ಆಯ್ತಂದ ಏರ್ನೆಲ್ಲ ಹೆಚ್ಚಿನ ಎಂಕು ಪುದರ್ಲ ಗೊತ್ತಿಜ್ಜಿ ಹೆಚ್ಚಿನ ಸಂಬಂಧಲ ಎಂಕು ಗೊತ್ತಿಜ್ಜಿ ದಯಗೊಂಡ ಯಾನು ಮುಲ್ಪಡದು ಸುಮಾರು ಸಮಯ ದೂರ ಆದಿತ್ತೆ ಆಂಡಲ ಜನಕ್ಕಲು ಒರಿಯತೋರಿ ಭಾರಿ ಪ್ರೋತ್ಸಾಹದು ರಾತ್ರಿ ಪಗೆಲಿ ಇತ್ತ ದುಡ್ಡು ಕೊರಿಯರ ಸಾಧ್ಯತೆ ನಕಲು ಶ್ರಮದಾನೋಡು ರಾತ್ರಿ ಪಗೆಲಿ ನೆಕ್ ಶ್ರಮದಾನ ಮಲ್ತದೆ ಭಾರಿ ಪೊರ್ಲುಡು ಈ ಕೆಲಸವನ್ನು ಮಲ್ತೇವೆ ಎಂಕುಲು ಎಂಚಿನ ನೆನೆತದನ ಐದು ಮೂಜಿಪಾಲು ಜಾಸ್ತಿ ಆದ ಈ ದೇವಸ್ಥಾನ ನಿರ್ಮಾಣ ಆಡಿ ಆಯ್ನದವರ ಎಂಕ್ಲಿಗೆ ಭಾರಿ ಖುಷಿ ಆಗ್ಬಿಡು ದಯಪಂಡಾಗ ಈ ರೋಡ್ ಕೂಲಿ ತುಂಬು ಮರಿಯಲೋಡು ಎಂಕ್ಲ ಜೀಪುಲ ಬರಿಯರೆ ಆತೀಜಿ ಮರಿಯಲೋಡು ಆ ನಮ್ನ ಇತ್ತೇನೆ ರೋಡ್ ಇತ್ತು ಕಾಂಕ್ರೀಟ್ ಆದ ಆಂಡೆ ಒಂದು ಪೂರ ಜನಕ್ಕುಲ್ನೆಲ್ಲ ಬಾಕಿದ ಗೌರ್ಮೆಂಟ್ ಇದ್ದೆಲ್ಲ ನಂಗೆ ಸಹಕಾರ ತಿಕ್ಕಂಡು ಆಯ್ನದವರ ನನ್ನ ಮಿತ್ತಗಿಲ ಯಾನು ಕೇಳಿ ನನ್ನ ಒಂಜಿ ವಾರದ ಆಜಿ ದಿನತ ನಮ್ಮ ಕೆಲಸ ಆರ ಉಂಡು ಐಕ್ ಮಾತ ಜದಕುಲ್ಲ ಊರ್ದಕುಲ್ಲ ನಿಕಲ್ ನೆಕ್ ದುಂಬು ಎಂಚ ಸಾಕಾರ ಮಲ್ತಾರ ಅಂಚೆನೆ ಈ ಆಜಿ ದಿನೊಟ್ಲ ನಿಕಲ್ ಮಾತೆರ್ಲ ಸೇರ್ದು ಭಾರಿ ಪೊರ್ಲುಡು ಆಪನ ಒಂಜಿ ಆಪನ ನಮ್ಮ ಕಾರ್ಯಕ್ರಮನು ಪೊರ್ಲು ಮಲ್ತದ್ದು ನಿಕಲ್ ಕೊರೋಡು ಬಂಡದ್ದು ನಿಕಲ್ದ ಭಾರಿ ಪ್ರೀತಿಪೂರ್ವಕವಾದ ಯಾನು ಕೇಳೊಂದಿಲ್ಲ ಹೊರೆ ಕಾಣಿಕೆ ನಮ್ಮ ರಾಜರಾಜೇಶ್ವರಿ ದೇವಸ್ಥಾನ ಹಿಡಿದು ಬೊಕ್ಕ ರೋಡ್ದ ಬೇತೆ ಬೇತೆ ಪಾಯಿಂಟ್ ದೈಟ್ ಆದ ಇನಿ ಇತ್ತೆ ಬಯ್ಯ ಅನಗ ಸಾಧಾರಣ ಅಜಿಪೊರ್ದು 75 ತಂಡೋಲು 75 ಗಾಡಿಲು ಇಡೆಗ ನಮ್ಮ ಇಡೆಗ ರಾಜಾಂಗನಗ ಬೈದಂಡು ಒಂದು ನಮ್ಮ ಈ ಒಂಜಿ ದೇವಸ್ಥಾನದ ಬ್ರಹ್ಮ ಕಲಶೋತ್ಸವದ ಈ ಉಚ್ಚಯದ ವೈಭವವನ್ನು ತ್ವಜಿಪವನುಂಡು ಅಂಚನೆ ಹಿಡ್ದವರ ಒಂದುಲೆ ಇನಿತ ಇನಿ ಪನ್ನಗ ಎಲ್ಲಿಡ್ದು ಶುರು ಆಪಿನಂಚಿನ ಈ ಒಂಜಿ ಬ್ರಹ್ಮ ಕಲಶೋತ್ಸವ ಒಂದು ಆಜುನೂದೇಡ್ದು 80 ವರ್ಷ ಇತಿಹಾಸ ಪನ್ನಗ ಆ ನಡುಟು ಆಜುನೂದೇಡ್ದು 80 ವರ್ಷದ ನಡುಟು ಏರು ಈ ಭೂಮಿಡು ಇತ್ತೆರ ಪನ್ನಗ ಅರೇಕಳ ಪಾವೂರು ಅಂಬ್ಲಮುಗರು ಗ್ರಾಮಡು ಜೀವನ ಮನ ಬದುಕದು ಇತ್ತೆರ ಅಕಲ ಮಾತೇನಲ್ಲ ಆಶಯ ಆದಿತ್ತಂಡು ಅನಗ ಆಂಡ ಆ ಒಂಜಿ ಯೋಗ ಆ ಒಂಜಿ ಭಾಗ್ಯ ಇನಿ ಏರು ಮೂಲ ಉಲ್ಲರ ಹರೇಕಳ ಅಂಬ್ಲಮುಗರು ಅತ್ತಂಡ ಈ ಒಂಜಿ ಮೂಜಿ ಗ್ರಾಮ ಉಪನ ಪ್ರತ್ಯಕ್ಷವಾದ ನಮ್ಮ ರಡ್ಡು ಕನ್ನಡ ತೂಪುನಂಚಿನ ಆ 80 ಆಜುನೂದೇಡ್ದು 80 ವರ್ಷಡ್ ಅಕ್ಲಿಗೆ ಇಜ್ಜಂದಿನಂಚಿನ ಆ ಯೋಗ ಆ ಭಾಗ್ಯ ನಮಕ್ ನಿಕ್ಲಿಗೆ ಮಾತ್ರೆಗಳ ಬತ್ತು ಸೇರ್ದನ್ ಬಂದಲೆ ಅಂಚೆ ನಡೆದವರ ನನಂಜಿ ಆಜಿ ದಿನದ ದಿನ ಕಾಲ ಮೂರು ನಡಪಿನಂಚಿನ ಪೂರ ಕಾರ್ಯೋಡ್ಲ ಎಲ್ಲೆಲ್ಲಿಯ ರೀತಿಯ ಸೇವೆ ಅಂಡ್ಲ ಸರಿ ಮಲ್ಲ ಮಲ್ಲ ರೀತಿಯ ಸೇವೆ ಅಂಡ ಸರಿ ಓ ಬೇಲೆ ತಿಕ್ಕಂಡ್ಲ ಸರಿ ಅವೇನು ಮಾತಿರ್ಲ ಪ್ರೀತಿಡ್ ಖುಷಿಟ್ ಮಲ್ತದ ಶ್ರೀ ದೇವೇರ್ನ ಆಶೀರ್ವಾದಗೂ ಪಾತ್ರರಾಲೆ ಬಂಡದು ಪನೊಂದು ವೈದಿನಿ ದೇವೇರ್ನ ಕೆಲಸಗ ಬಂದು ಎನ್ನೊಂದು ಆಜಿ ದಿನ ನಮ್ಮ ಬೇನೆ ಬೇಜಾರು ದುಃಖವನ್ನು ಪೂರ ಬಿಡ್ದು ಖುಷಿಟ್ ಈ ಒಂಚಿ ಉಚ್ಚಯದ ಲೇಸಿಡ್ ಪಾಲು ಪಡೆಕ ಬಂದು ಪನೊಂದು ವೇದಿಕೆ ನೆಂಚಿನ ಗಣ್ಯರಿಗೆ ನಮ್ಮ ಕಡೆಂಜ ಸಂಸಾರ ನಮ್ಮ ಎದುರುಂಡು 4 ಜನ ಅಕಲ್ ರುವಾರಿಲು ಬೈದೇರು ಈ ಒಂಜಿ ಪೊರ್ಲುದ ಘನ ವೇದಿಕೆಯನ್ನು ನಮಕ್ ಕೊಡ್ತಾರೆ ಈ ಒಂಜಿ ಮೂಜಿ ಗ್ರಾಮದ ಕ್ಲೆಗ್ ಒಂದು ಬಾರಿ ಒಂಜಿ ಖುಷಿತ ವಿಷಯ ಸಂತೋಷದ ವಿಷಯ ನಮ್ಮ ಬ್ರಹ್ಮ ಕಲಶೋತ್ಸವ ಸಮಿತಿ ದಕ್ಲು ಬಾರಿ ಪ್ರೀತಿಪೂರ್ವಕವಾದ ನಮ್ಮ ಸ್ವೀಕಾರ ಮಲ್ತದ ಬಂದು ಬನೊಂದು ನಮ್ಮೊಂದು ಬರೊಂದು ಉಪನಂಚಿನ ಅರ್ಧನಾರೀಶ್ವರ ದೇವೇರು ನಿಕ್ಲಿಗೆ ಮಾತರೆಗಳ ಸನ್ಮಂಗಲನ್ನು ಕೊರಡು ನಿಕ್ಲಿನ ಇಷ್ಟಾರ್ಥವನ್ನು ಪೂರೈಸಾವಡು ಬಂದು ಬನೊಂದು ನನ್ನ ಎಲ್ಲೆಡ್ದು ಬೊಕ್ಕ ನಡಪಿನಂಚಿನ ಉಚ್ಚಯದ ಲೇಸಿಗೆ ನಮ್ಮ ಮುಂದುವರಿಯೊಂದುಲ್ಲ ಕುಡವರ ಹೃದಯ ಅಂತರ ಲಡ್ದು ಮಾತೆರೆಗ್ಲ ಒಟ್ಟಿಗೆ ಒಂಜೇ ರೀತಿಡ್ ಧನ್ಯವಾದವನ್ನು ಕೊರೊಂದು ಈ ಒಂಜಿ ಕಾರ್ಯಕ್ರಮಗೂ ಮುಗಿತಲ್ಲದ ಚುಕ್ಕಿರಿ ಒಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಅಕ್ಕ ಪನೊಂದುಲ್ಲೇರು ಈತು ಮಾತ ಪ್ರೀತಿದ ಸಭೆನು ತೂನಗ ಧನ್ಯವಾದ ಆಂಡಲ್ಲ ಈ ಒಂಜಿ ಪೊರ್ಲುದ ಉಚ್ಚಯನ ತೂನಗ ಎಂಕ್ಲು ಒಂಜಿ ನಮ್ಮ ಮೂಜಿ ಗ್ರಾಮದ ಸಮಸ್ತ ಮಾತಿರೆಡ್ದು ಮಲ್ಲ ಕೆಲಸ ನಿಖಲ್ನ ಸೇವೆದ ಕೊರ್ಪು ನಕಲೆಡ್ದೆಚ್ಚ ಸೇವೆ ಮಲ್ಪು ನಕಲ್ನ ಸೇವೆ ದೇವರಿಗೆ ಇಷ್ಟ ಅಂಚ ನಿಕಲ್ನ ಮಾತ ದೇವೇರು ಆ ಅರ್ಧನಾರೀಶ್ವರ ದೇವೇರು ಎಂಕಲ್ನ ಅಮ್ಮೇರ್ನ ಪ್ರೀತಿ ಈಶ್ವರ ದೇವೇರ್ನ ಮಿತ್ತು ಬಾರಿ ಮಲ್ಲ ಸುಬ್ರಹ್ಮಣ್ಯ ದೇವೇರು ಈಶ್ವರ ದೇವೇರು ಆ ಪ್ರೀತಿಡು ಇನ್ನು ಎಂಕಲ್ನ ಚಿಕ್ಕಮ್ಮ ಚಿಕ್ಕಮ್ಮ ಚಿಕ್ಕಪ್ಪ ಚಿಕ್ಕಮ್ಮ
ಆಕಲ್ನ ಮಗೆ ಇನಿ ಈ ಕೆಲಸೋಡು ಯಜಮಾಂತಿಗೆ ತಂದು ಎಂಕ್ಲಿಗೆ ಈ ಸೇವೆಯನ್ನು ಅನುಗ್ರಹ ಮಲ್ತೇರು ಅರೆಗೆನ್ನ ಮನಪೂರ್ವಕ ಎಂಕಲ್ನ ಮಾತ ಎಂಕಲ್ನ ಅಮ್ಮೇರ್ನ ಜೋಕುಲ್ನ ಪುಲ್ಯಲ್ಲೆನ ಮಾತೆರೆ ಪರವಾದು ಯಾನು ಮಸ್ತ್ ತರೆ ತಗ್ಗಾದ ಇರೆಗೆ ಧನ್ಯವಾದ ಮಲ್ತೊಂದುಲ್ಲೆ ನಿಕುಲ್ ಮಾತ ಈತು ಪೊರ್ಲದ ಕೆಲಸಡು ಭಾಗವಹಿಸ್ಯಾರು ಯಾನು మీరు ధన్యవాద కొరుడ దుంబు పండేరార కేరి పాతేరే యాన్ బొడ్చి పండే అండ్ ముಲ್ಪ ಕೂರ್ದಿನ ಈ ಸಭೆನ್ ತೂನಗ ಎಂಕ್ ಮಸ್ತ್ ಖುಷಿ ಆಂಡು ಯಾನು ಎನ್ನ ಒಂಜಿ ರೆಡ್ಡು ಶಬ್ದದ ಮೂಲಕ ಮುಲ್ಪ ಕುಲ್ದಿನ ವೇದಿಕೆ ಇತ್ತಿನಕ್ಲೆಲ್ಲ ಮಾತ ನಮಸ್ಕಾರ ಮಲ್ತುದು ನಿಕಲಿಗೆ ಕುಡರ ಕುಡರ ಎಂಕಲ್ಲ ಪ್ರೀತಿದ ಧನ್ಯವಾದಗಳು. ಮೊದಲೇ ದೀಪನು ಅರ್ಲವನ ಮುಖೇನ ಈ ಒಂಚಿ ಸಭಾಸದನದ ಉದ್ಘಾಟನೆ ಆಂಡ ನಮ್ಮ ಕಡೆಂಜ ಫ್ಯಾಮಿಲಿ ದಕ್ಕಲ್ ಮಾತೆರ್ಲ ಕುಟುಂಬಸ್ಥರು ಸೇರೊಂದು ಕಡೆಂಜ ಸಂಸಾರ ಸೇರೊಂದು ಒಂಜಿ ಪೊರ್ಲುದ ಅರಿವಾನ ಆ ಅರಿವಾನಡ್ ನಾಗವಲ್ಲಿ ಪಂಪಿನ ಒಂಜಿದಲ್ಲ ಪಣ್ಣಗ ಬಚ್ಚಿರೆ ಅಂಚನೆ ಬಜ್ಜೈ ಪಂಪಿನವು ಒಂಜಿ ಮಾನದ ಸಂಕೇತ ನಾಗವಲ್ಲಿ ಪಂಪಿನ ದಲಕ್ ದೈವತ್ವದ ಸ್ಥಾನನು ಕೊರ್ನಕಲ್ ನಮ್ಮ ತೌಲವೇರು ಅಂಚನೆ ಹಿಡಿದಾರ ಆ ಒಂಜಿ ಪೊರ್ಲುದ ಅರಿವಾನಡ್ ಆ ಒಂಜಿ ಬಚ್ಚಿರೆ ಬಜ್ಜೈನ ದೀದ್ ಅವೇನು ನಮ್ಮ ಈ ಒಂಜಿ ಉದ್ಘಾಟನಾ ನಮ್ಮ ಈ ಅಧ್ಯಕ್ಷರಿಗೆ ಅವೇನ ಹಸ್ತಾಂತರ ಮಲ್ಪಿನ ಮುಖೇನ ಈ ಒಂಜಿ ವೇದಿಕೆಯನ್ನು ಏನಿ ಲೋಕಾರ್ಪಣೆ ಮಲ್ಪರವಿಲ್ಲರು ಇತ್ತೆ ನಮ್ಮ ಕಡೆಂಜ ಸಂಸಾರದ 4 ಜನ ಸೇರೊಂದು ಆ ಅರಿವಾನನ್ನು ನಮ್ಮ ರಾಜು ಅಲ್ವೇರ್ ಅಂಚನೆ ಮೋಹನ್ ದಾಸ್ ರೈಕ್ಲಿಗೆ ಅವೇನ ಹಸ್ತಾಂತರ ಮಲ್ಪಿನ ಮುಖೇನ ಕಡೆಂಜ ನಮ್ಮ ಬ್ರಹ್ಮ ಕಲಶೋತ್ಸವ ಸಮಿತಿಗೆ